ఇటు పోతుంది ఎంకల పరిస్థితి తులేగి ఎన్న బర్త్డే దాని కరెంట్ పోతుండు సెంచల్లరు ಮಾತೆಲ್ಲ ನಿಕ್ಲು ತಗೊಂಡಲ್ಲರ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್ ಫ್ರೆಂಡ್ಸ್ ಏನಿ ಬೊಲ್ಪುಲ್ಪಿಗೆ ವಿಡಿಯೋ ಮಂತೊಂದಲ್ಲ ಇದಾಯ್ಪಂಡ ಇನಿ ಎನ್ನ ಬರ್ಡೇ ಅಂಚ ಎನ್ನ ಬೊಲ್ಪುಗೆ ವಿಡಿಯೋ ಮಂತೊಂದಲ್ಲ ಓಕೆ ಅಂಡ್ ಈ ವಿಡಿಯೋ ನಿಕ್ಲೆಗ್ ಇನಿ ಬರಂದು ಮನದನಿ ವಿಡಿಯೋ ಬರ್ಕೊಂಡು ಓಕೆ ಎಡಿಟ್ ಕೂಡ ಆದು ಓಕೆನಾ ಅಂಚೆನೆ ಇನಿ ಎನ್ನ ಅಮ್ಮಗೆ ಎನ್ನ ಇಂಕ್ ಜನ್ಮ ಕೊಡ್ತಾನೆ ಎನ್ನ ಅಮ್ಮಗೆ ಯಾನ ಥ್ಯಾಂಕ್ಸ್ ಪನ್ನಿಡೆ ಇಷ್ಟಪಡ್ತೆ ಮಸ್ತ್ ಭಂಗವಾಗ್ತದೆ ಇಂಕ್ಲೇನ ಅಕ್ಲ ಪೆದುರಿಪ್ಪೇರು ಅವು ಮಾತೆರೆಗಳ ಅಪ್ಪೆ ಗೊತ್ತಿತ್ತಿನ ವಿಷಯನೇ ಅಂಡಲ್ಲ ಇಂಕ್ ಎನ್ನಮ್ಮನ ಮಿಕ್ಕ ಮಸ್ತ್ ಗೌರವ ಉಂಡು ಇದಕ್ಕೋಸ್ಕರ ಯಾನು ಅರೆಗೆ ಎನ್ನ ಗೌರವವನ್ನು ಯಾನು ಸಲ್ಲಿಸೋನಲ್ಲ ಓಕೆ ಅಂಡ ಇನಿ ಎನ್ನಮ್ಮ ಎನ್ನೊಟ್ಟಿಗೆ ಇಜ್ಜೆರು ಆಂಡಲ ಎನ್ನಮ್ಮ ಎನ್ನೊಟ್ಟಿಗೆ ಉಳ್ಳಿರುಂದು ಎಂಕ ಒಂಜಿ ಭಾವನೆ ಎನ್ನ ಬರ್ತ್ಡೇದ ದಿನ ಇಪ್ಪಿರುಂದು ಒಂಜಿ ಭಾವನೆ ಅಂತ ಬೊಕ್ಕ ಸೆಲೆಬ್ರೇಷನ್ ಪೂರದ ಆಲ ಇಜ್ಜಿ ಎನ್ನ ಬರ್ಡೇಗೆ ಗಮ್ಮತ್ತು ಪೂರ ಮನ್ಪುಲೆಕ್ಕ ಇಜ್ಜಿ ತೂಡುದಾಯ್ತು ಗೊತ್ತುಜಿ ಮಂತನಲ್ಲ ಒಂಜಿ ಇಲ್ಲೇ ಸಿಂಪಲ್ ಆದ ಕೇಕ್ ಕಟ್ಟಿಂಗ್ ಮಿನಿ ಪಾತೆ ಬೊಕ್ಕದಲ್ಲ ಮಲ್ಲ ಗೌಜಿಡು ಎನ್ನ ಬರ್ಡೇ ಇಜ್ಜಿ ಪಂಡ ಏನ ಇಲ್ಲಡೆ ಪೋಡುಂದಿತ್ತೆ ಎನ್ನ ಮೆಗ್ಗೆಲೆ ತಿರಿತ್ತೆ ಅಂಚ ಅಲ್ಪ ಇತ್ತದನ್ನ ಖಂಡಿತ ಎನ್ನ ಸೆಲೆಬ್ರೇಷನ್ ಗೌಜಿಡು ಆಗ್ತದ ಅನ್ನ ಗೊತ್ತುಜಿ ಅನ್ನ ಮುಲ್ಪ ಏನು ಸೆಲೆಬ್ರೇಷನ್ ಆತ ಗೌಜಿಡು ಮಲ್ಪುಜಿ ಓಕೆ ತುಕ ಇಂಕ ನನ್ನ ಅಡಿಗೆ ಅವಡು ಎನ್ನ ಮೀದು ಪುರಾಂಡು ಬೊಕ್ಕ ಇಂಕ ಮಂದಿರೋ ಪಾರಂಡು ಇಂಚ ಮಗನ ಶಾಲೆಯಲ್ಲೇ ತಂಪೋನಾಗನೆ ನಾನು ಮಂದಿರೋ ಹೋದು ಅಲ್ಪ ದೇವರೇ ಕೈ ಮುಗಿದು ಬೊಕ್ಕ ಎಣ್ಣೆ ತಂಪೋಗ್ತಾಯಿದ್ದ ಅಂಚ ಓಕೆ ನಾನು ಇಂಕ ಸಜ್ಜಿಗೆ ಪುರ ಅವರೇ ಉಂಟು ಸಜ್ಜಿಗೆ ಚಾಯ ಆತಂಡು ಸಜ್ಜಿಗೆ ಅವರೆಂಡು ಸಜ್ಜಿಗೆ ಪುರ ಆತು ನಾನು ಬೊಕ್ಕ ನಿಕ್ಲಿಕ್ಕೆ ಪಾತ್ರೆ ತಿಕ್ಬೇಕು ಅಂಚೆನೆ ನಿಕುಲು ಎನ್ನ ಇನಿ ಪುಟ್ಟದನ ದಿನಕ್ಕೂ ನಿಕ್ಲು ಪೂರಾ ಜನ ಇಂಕ್ ಆಶೀರ್ವಾದ ಮಲ್ಪೊಡು ಯಾನ ನಿಕ್ಲ್ದ ಕೇನೊನ್ವೆ ನಿಕ್ಲ ಆಶೀರ್ವಾದ ಇಂಕ್ ಲಾಸ್ಟ್ ಮುಟ್ಟ ಇಂಚೆನೆ ಇಪ್ಪಡು ಪಂಡದು ಯಾನ ನಿಕ್ಲ್ದ ನಟ್ಟೊಣ್ಣೆ ಓಕೆ ಫ್ರೆಂಡ್ಸ್ ಯಾನಿತ್ತೆ ಅವರ ಮಂದಿರ ಹೋಗ್ಬೋದು ಬೊಕ್ಕ ವಿಕಾಸ್ ಒಂದು ಶಾಲೆಗಳ ಬಿಡ್ತಾರೆ ಅಂಚೆನೆ ನೀ ಮೀಟಿಂಗ್ಲ ಉಂಡು ಇಂಕ್ಲಿಗೆ ಓಕೆ ತುಕ ನನ್ನ ಮಂದಿರ ಪೋಯಕ್ಕವರ ವೀಡಿಯೋ ಮನ್ಪೆ ಬೊಕ್ಕ ವಿಕಾಸ್ ಮಕ್ಳೆ ಶಾಲೆ ಇದ್ದಲ್ಲಿ ವಿಕಾಸ್ ಓಕೆ ಫ್ರೆಂಡ್ಸ್ ಏನೈತೆ ಮಂದಿರೋಡು ಇಲ್ಲೇ ಮಂದಿರೋಡು ಬರ್ತದೆ ಕೈ ಮುಗಿದು ಬರ ಅಂದು ಅಂಚಂದ ನಾವು ವಿಕಾಸನವರ ಶಾಲೆಗೆ ಬಿಡ್ತು ಬರ್ತದೆ ಬೊಕ್ಕ ನಿಕ್ಲೊಂಡಿಗೆ ಅನ್ಪಾತಾರೆ ಮೀಟಿಂಗ್ ಎಲ್ಲ ಮುಗೀತು ಮೀಟಿಂಗ್ ಎಲ್ಲ ಮುಗ್ದು ಈಗ ಮನೆಗೆ ಹೋಗ್ತಾ ಇದ್ದೆ ನಾನು ಇವತ್ತು ಕೂದಲು ಒದ್ದೆ ಅಂತೇಳಿ ಈ ರೀತಿ ಕಟ್ಟಿದ್ದೇನೆ ಒಂಥರ ಕಾಣ್ತಾ ಉಂಟು ಅಂದರೆ ಗಾಳಿಗೆಲ್ಲ ಹರಡಿಕೊಂಡು ಒಂಥರ ನನಗೆ ಕಟ್ಟದೆ ಕಮ್ಮಿ ಮತ್ತು ಮೊನ್ನೆ ಸ್ವಲ್ಪ ಕಟ್ಟು ಕೂಡ ಮಾಡಿದೆ ನಾನು ಹಾಗೆ ಸ್ವಲ್ಪ ತುಂಬಾ ಗಿಡ್ಡ ಕಾಣ್ತಾ ಉಂಟು ಓಕೆ ಇನ್ನು ಹೋಗಿ ಅಡಿಗೆ ಎಲ್ಲ ಆಗಬೇಕು ನೋಡು ನನಗೆ ಹೋದ್ಮೇಲೆ ವೀಡಿಯೋಸ್ ಎಲ್ಲ ಮಾಡ್ತಾ ಇರ್ತೇನೆ ಓಕೆ ನಾ ಮೀಟಿಂಗ್ ಪೂರ ಮುಗಿದು ಏನು ಕೂಡ ಐತೆ ವಿಕಾಸನಲ್ಲೇ ತೊಂದರೆ ಬಂದಲ್ಲೇ ಏನೇ ಕಡೆ ಮೀಟಿಂಗ್ ಇದ್ದು ಒಂದು ವೀಡಿಯೋ ಮಂತೆ ಅವು ಕನ್ನಡ ಅಂತೆ ತೂಕ ಒಂಜಾವಿನೇ ಪಾಡುವೆ ನಿಜಿಂದ ವಾಯ್ಸ್ ಗೊತ್ತೇ ದಯವಂಡ ಬೊಕ್ಕ ನಿಕ್ಲು ಪನ್ವಾರು ದಾನೆ ಕನ್ನಡ ಅರ್ಧ ತುಳು ಒಂದು ಓಕೆ ನಾ ಏನೆಲ್ಲ ತುಂಬ ಬರ್ತದೆ ಯಾಕೆ ಮತ್ತು ಗಮ್ಮತ್ತು ಬರೋದ ಮಂತಿದ್ದಾನೆ ಅಂಚ ವೀಡಿಯೋ ಮಲ್ಪರ ಐದು ಇಲ್ಲಡೆ ಬರ್ತದೆ ಯಾಕೆ ಮಸ್ತ್ ಲೇಟ್ ಆಗಿತ್ತು ನಾನು ಇಲ್ಲಡೆ ಮಣ್ಣಾಗ ಮಕ್ಕ ಅಡಿಗೆಡು ಗುರಿ ಅಂಚ ಕಿತ್ತಿ ಕಜಿಪು ಮತ್ತೆ ಕಿತ್ತಿ ಸಾರು ಓಕೆ ನಾನು ಏನು ಪೋದವರೆಲ್ಲ ತೊಂದರೆ ಓಕೆ ನನ್ನ ಬೊಕ್ಕ ಇನಿ ನಾನು ಒಟ್ಟಿ ಬಂದುಲ್ಲೆ ಜೋಕ್ಲು ಏನೆಲ್ಲ ತೊಂದರಿಯರೆ ಪಂಡ ಜೋಕ್ಲು ಅಕ್ಲ ಇಂಚಿನ ಇನ್ಕಮ್ ಸರ್ಟಿಫಿಕೇಟ್ ಕೆಲವೊಬ್ಬರು ಆವಡು ಅಂಚ ಶಾಲೆಗೆ ಹೋಗ್ತಾನೆ ಅಕ್ಲ ಅಲ್ಪನೆ ಉಳ್ಳೆ ನಂದಿರು ಬಲೆ ದೊಡ್ಡಮ್ಮ ಇರಂದು ಅಂಚ ಪೊಂದೊಟ್ಟೈತೆ ಓಕೆ ನಾನು ಬೊಕ್ಕ ತಿಕ್ಕುವೆ ಒಂಚ ತಿಕ್ಕೋಬೋದು ಫ್ರೆಂಡ್ಸ್ ಏನಿತ್ತೆ ಇಲ್ಲಡೆ ಬರ್ತದೆ ಎತ್ತಿ ಆಯ್ತು ವಿಕಾಸನ ಉಳ್ಳೆ ತೊಂದರೆ ಎತ್ತಿ ಇಲ್ಲಡೆ ಅಂಜ ಐತೆ ವಿಡಿಯೋ ಅಂತಂದುಲ್ಲೆ ನಿಕ್ಲೆಗ್ ಇನಿ ಏನ್ ಪಾತೆರ್ನ ಜಾಸ್ತಿ ಮಂದಿರದ ಭಜನೆಲ್ಲ ಕೇನೋದನ್ನ ಓಡಿಗೆಲ್ಲ ಹಾಕೊಂಡು ಕಾಪಿ ರೈಟ್ ಬರೋ ಒಂದು ಓಕೆ ಅಂಚ ಏನು ಚುಚುರು ಪಾತ್ರೆ ಉಂತವ ಇನಿ ಓಕೆನಾ ತೂಕ ಬರ್ಡೇ ಸೆಲೆಬ್ರೇಷನ್ ಇದನ್ನ ಖಂಡಿತ ಏನು ವಿಡಿಯೋ ಮಲ್ಪೆ ಗೊತ್ತುಜಿ ಎಂಕದಾಯ್ತ ಇನ್ನು ಹಸ್ಬೆಂಡ್ ಕೊನಪೆರ ಇದ್ದದಾಯ್ತು ಅಂತ ಗೊತ್ತುಜಿ ಇತ್ತಂಡ ಕೇಕ್ ಮಿನಿ ಇಪ್ಪು ಒಂಜಿ ಎನ್ನ ಗೆಸ್ ಆತಿ ಮುಖ ತುಕ್ಕದಾಯ್ತು ಅಂದೋಕೆ ಕೊಂತನ ಏನು ಸೆಲೆಬ್ರೇಷನ್ ಮಂತನ ಖಂಡಿತ ಹೋದ್ರ ವಿಡಿಯೋ ಮಂತದ ಪಾಡೋಕೆ ಫ್ರೆಂಡ್ಸ್ ಯಾನು ಎನ್ನ ಬರ್ತಡೆಗೆ ಸೀರ ಮಂತೆಂದಿ ಇತ್ತೆ ಬಟ್ಟಲ್ಡು ಪಾಡ್ದಿತ್ತೆ ಅರಪ್ಪರೆಂದು ಅಂಚ ಬೇತದಲ್ಲ ಸ್ಪೆಷಲ್ ಇಜ್ಜಿ ಬೊಕ್ಕ ಏನ ಹಸ್ಬೆಂಡ್ ಕೇಕ್ ಮತ್ತೊಂದಿತ್ತೀರ ಅಂಚ ಬೊಕ್ಕ ಕೇಕ್ ಕಟ್ಟಿಂಗ್ ಮಲ್ಪನ ವಿಡಿಯೋ ಎಲ್ಲ ಮಲ್ಪೇನೆ ಪಂಡ ಏರ್ಲ ಇಜ್ಜಿ ಎಂಕ್ಲೆ ಇಲ್ಲದಕ್ಲೆ ಬೇತೆ ಏರ್ಲ ಇಜ್ಜಿ ಅಂಚ
ಮತ್ತೆ ಇಂದು ಅರಪ್ಪೊಡು ಅಂತೆ ಇಂದು ಅರತ್ನೇಟ ಇಂಕ್ಲು ಮೀದು ಪೂರ ಬರ್ಪ ಮೀದು ಬತ್ತ ಏಕ ಕೇಕ್ ಕಟ್ಟಿಂಗ್ ಸ್ಟಾರ್ಟ್ ಮಾಡ್ಪನೆ ಓಕೆ ಪಕ್ಕ ಬೇಗ ಹೋದು ಮಾತೆಲ್ಲ ಜೋಕುಲು ಇಂಕ್ಲು ಪೂರ ಮೀದು ಎಲ್ದಕ್ಕ ರೆಡಿ ಆದ್ ಬರ್ತೇನೆ ಓಕೆ ತುಲೆ ಫ್ರೆಂಡ್ಸ್ ಯಾನ ರೆಡಿ ಆಯೆ ಯಾನಂದು ಡ್ರೆಸ್ ಪಾಡಿ ಬೇತೆ ಹೊಸ ಡ್ರೆಸ್ ಬರ್ತ್ಡೇಗೆ ದೆತ್ತಿಜಿ ಹೆಚ್ಚು ಇತ್ತಿನ ಡ್ರೆಸ್ ಡೇ ಅಡ್ಜಸ್ಟ್ ಮಾಡ್ತಂದ್ರೆ ಇತ್ತಲ್ಪ ಕೇಕ್ ಪೂರ ರೆಡಿ ಮಾಡ್ತಂದ್ರೆ ಹಿಂಗ ಕೇಕ್ ಕಟ್ ಮಾಡ್ತಾರೆ ಅದಕ್ಕೋಸ್ಕರ ಇತ್ತು ಯಾನ್ ರೆಡಿ ಆದ್ರೆ ನಾನು ಬಿದೈಬೋದು ಕೇಕ್ ಕಟ್ ಅನ್ಪೆ ಓಕೆ ಬೊಕ್ಕ ಕೇಕ್ ಕಟ್ ಅನ್ಬಿಡಾಗ ಪಾತೆರಿ ಇರಬ್ರು ಅಪ್ಪಜಿ ಪಂಡ ಮೈಕ್ ಏನೊಂದು ಅಂಚೆ ಏನು ವಾಯ್ಸಿ ಕೊಡ್ತೇವೆ ಓಕೆನಾ Cut and play. Happy birthday to you. Happy birthday to you. Happy birthday to you. Sodama. Happy. Amma, I did it. Amma. ಒಂಜಿ ಸಿಂಪಲ್ ಆದ ಕೇಕ್ ಕಟ್ಟಿಂಗ್ ಮಾತ್ರ ಬೊಕ್ಕ ಗ್ರ್ಯಾಂಡ್ ಆದ ಪೂರ ಮನ್ಪರೆ ಹೋಗ್ತದೆ ಬೊಕ್ಕ ಏನ ಯೂಟ್ಯೂಬರ್ ನಕ್ಲಿ ಇಲ್ಲಿರ್ತದೆ ಏರಂದು ಇತ್ತು ಬರ್ತೀರ ತಿನ್ಸಿ ಅಪ್ಪಗ ತೂಲೆ ನೀವು ಏರಂದು ಅತ್ರೆ ಹೆಂಗೆ ಗೆಸ್ಟ್ ನಾಕು 2 ಜನ ಜಗನು ಯೂಟ್ಯೂಬರ್ ಆಗ್ತದೆ ಹಾ ಬನ್ನಿ ಫ್ರೆಂಡ್ಸ್ ಅರ್ಧ ಕೇಕ್ ಕಟ್ ಅನ್ಪುನಾಗ ಮುಲ್ಪ ಕರೆಂಟ್ ಪೋಂಡು ಅಂಚ ಇಂಕ್ಲ ಕೇಕ್ ಕಟ್ಟಿಂಗ್ ಅರ್ಧೊಡೆ ಬಾಕಿ ಅಂದು ಅಂಚ ಫ್ರೆಂಡ್ಸ್ ಇತ್ತೆ ಒಂಜಿ ಮಾಮಿ ಬಾಕಿಲ್ಲೇರು ಅಂಚ ಆರ್ನ ಒಂಜಿ ವಿಡಿಯೋ ದೇತದೆ ಬೊಕ್ಕ ಇಡೆಗೆ ನಾನು ಪೆಂಡ್ ಅಂತ ಓಕೆ ತುಲೆ ಯಾನ ಮುಲ್ಪ ಸೀರಮ್ ಅಂತ ಇತ್ತೆ ಅವಿನ ಕಟ್ ಮಂತದವರ ಜೋಕ್ಲೆ ಪುರ ಕೊರ್ಕ ಅಂತ ತುಲೆ ಕರೆಂಟ್ ಇಜ್ಜಂದೆ ಎಂಕ್ಲು ಪೂರ ಲೈಟ್ ಬರ್ತೊಂದು ಎಂಕ್ಲ ಪರಿಸ್ಥಿತಿ ತುಲೆಗೆ ಎನ್ನ ಬರ್ತದೆ ದಾನಿ ಕರೆಂಟ್ ಹೋಗ್ತುಂಡು ಕರೆಂಟ್ ಇಜ್ಜಂದೆ ಎಂಕ್ಲೆ ಮಸ್ತ್ ಬಂಗ ಆತಂಡು ಅಂಚ ನೀ ಭಜನೆಲ ಉಂಡು ಅಂಚ ಇನ್ನ ಹಸ್ಬೆಂಡ್ ಭಜನೆ ಪೋರೆಲ್ಲ ಲೇಟ್ ಆಪುಂಡು ಅಂಚ ಐನಾತ್ ಬೇಗ ನೀನು ಕಟ್ ಮಂತ ಪುರ ಜೋಕ್ಲೆ ಅವರ ಕರೆಂಟ್ ಬತ್ತಾಗ ನಿಕ್ಲ ಪಾತೆರ ಪುರಾಂಡ್ ನಾನು ಡ್ರೆಸ್ ಲ ಚೇಂಜ್ ಮಂತೆ ಕರೆಂಟ್ ಪೋಯಿನ ಸುಮಾರು ಕೊಡ್ತಾಂಡು ಒಂಜಿ 3/4 ಗಂಟೆಯಿಂದನ ಕರೆಂಟ್ ಇಜ್ಜಂಡು ಅಂಚ ಇತ್ತೆ ಬತ್ತಂಡು ಅಂಚ ಡ್ರೆಸ್ ಪೂರ ಚೇಂಜ್ ಮಾಡ್ತದೆ ಯಾನ್ ಬೊಕ ಮಹಿಪನ್ನ ಫುಲ್ಲೆ ಅಂಚ ಮಕ್ಕಳು ಸ್ಟೇ ಎಲ್ಲ ದೀಪ್ತಿ ಪೂರ ಬತ್ತಿತ್ತೇರು ಅಕ್ಲ ಪೋಯರು ಪಂಡ ಕರೆಂಟ್ ಬತ್ತಜಿ ಬಣ್ಣದ ಅಕ್ಲ ಪೋಯರು ಅಂಚ ಅಕ್ಲ ವಿಕಾಸದಲ್ಲೇ ಕುತ್ತ ಕುಲೊಂದೆ ಬೊಕ್ಕ ಬಾಬೆ ಗೊಬ್ಬೊಂದುಲ್ಲೆ ಅಂಚ ಎನ್ನ ಹಸ್ಬೆಂಡ್ ಭಜನೆ ಪೋಯರು ಭಜನೆ ಕೇನೊಂದಿಪ್ಪು ನಿಕ್ಲೆ ಪನಿ ಬನೀತು ಓಕೆ ಕೇಕ್ ಕಟ್ಟಿಂಗ್ ಸಿಂಪಲ್ ಅದು ಮಂತನೆ ಬೇತೆ ದಾಲ ಗಮ್ಮತ್ತು ಪುರ ಮಲ್ತಜ್ಜಿ ಎಲ್ಲಿಯ ಕೇಕ್ ಕೊಂತಿತ್ತೇರಿ ಹಿಂಗೆ ಕೊಂಚೂರು ಖುಷಿ ಆವಡ್ ಪಂಡದೆ ನನ್ನ ಹಸ್ಬೆಂಡ್ ಅಂಚ ಆ ಕೇಕನ್ನು ಖುಷಿ ತಿಂಗಳು ಮಾತೆಲ್ಲ ಸೇರ್ದು ಕಟ್ ಮಾಡ್ಬೇಕು ಆರ್ಲ ಚೂರು ಅರ್ಜೆಂಟ್ ಹಿಡಿತೀರ ಭಜನೆ ಹೋಯರಂದು ಅಂಚ ಪೂರ ಅರ್ಜೆಂಟ್ ಅಂಡು ಓಕೆ ಬೊಕ್ಕ ಅವೇ ಮಾಮಿನ ವೀಡಿಯೋ ದೆಪ್ಪುನಾಗಲ್ಲ ಕರೆಂಟ್ ಹೋದಿತ್ತು ಆರ್ಲ ಸರಿ ತೋಚರಿಜ್ಜೆ ಗೊತ್ತುಜಿ ವೀಡಿಯೋಡು ಅಂಚ ಬೊಕ್ಕ ಏರೆಲ್ಲ ಎತ್ತುಜಿ ಬೇತೆ ಏರೆಲ್ಲ ಎತ್ತುಜಿ ತೂಕ ದೇವೇರು ಎತ್ತ ಇರ್ನ ಖಂಡಿತ 11 ವರ್ಷ ಗ್ರ್ಯಾಂಡ್ ಅದು ಮಲ್ಪೊಡೊಂದುಲ್ಲೆ ಬರ್ಡೇ ದಾಮಟ ಆಪನೊಂದು ತೋಡಾತೆ ಗೊಬ್ಬೆ ಆಡೊಂದುಲ್ಲೆ ಆಯ್ನ ಸೌಂಡ್ ಕೇನೊಂದಿಪ್ಪು ನಿಕ್ಲಿ ಓಕೆ
ತೂಕ ಒಂಜ ಇಡೆಗೆ ಈ ವಿಡಿಯೋನ ಎಂಡ್ ಅನ್ಪೆ. ಓಕೆ, ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಎಂಕೊಂಜಿ ಲೈಕ್ ಕೊರ್ಲೆ, ಹಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನನ್ನ ಚಾನಲ್ಗೆ. ಓಕೆ, ನನ್ನ ನೆಕ್ಸ್ಟ್ ವಿಡಿಯೋ ತೂಕ ಅಡೆ ಮುಟ್ಟ ಮಾತೆರೆಗ್ಲ ಎನ್ನ ಮೋಕೆದ ಸೊಲ್ಮೆಲು ಮಾತೆರೆಗ್ಲ ಗುಡ್ ನೈಟ್.